ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನ ಕಾಯಿ ಪರ್ಂದದ ಚಿಪ್ಸ್ನ ಮಂತು ತೋಜ್ಪಾವುಂದುಲ್ಲೆ. ನೇನು ಮನ್ಪುನಿ ಮಸ್ತ್ ಸುಲಭ. ನೇನು ಎಂಚ ಮನ್ಪುನಿ ಪಂದು ತುಕನಿ ಬಲಿ. ಯಾನ ಕಾಯಿ ಪರ್ಂದದ ಚೋಲಿನ ದೆತ್ತದು ತೋಜ್ಪಾವುಂದುಲ್ಲೆ. ಇಂಚನೆ ಚೋಲಿನ ದೆತ್ತೊಂಡಾಂಡು ಚೋಲಿ ದೆಪ್ಪುನದಾಲ ಬಂಗ ಇಜ್ಜಿ. ಯಾನ ಮೂಲು 4 ಕಾಯಿ ಪರ್ಂದನು ದೆತ್ತೊಂದೆ. ಇಂಚನೆ ಚೋಲಿನ ದೆತ್ತೊಂಡಾಂಡು ಯಾನ್ ತೋಜ್ಪಾವುಂದುಲ್ಲತೆ ಅಂಚನೆ ದೆತ್ತೊಂಡಾಂಡು ಇತ್ತ ತುಲೆ ಚೋಲಿನ ದೆತ್ತದಾತಂಡು ನನ್ನಂದೇನು ಕಟ್ಟು ಮನ್ಪುಗ. ಫಸ್ಟ್ಗೆ ಯಾನು ಕೈಟ್ ಕಟ್ಟು ಮಂತದು ತೋಜ್ಪಾವುಂದುಲ್ಲೆ, ಇಂಚನೆ ಕಟ್ಟು ಮಂತೊಂಡಾಂಡು. ನನ್ನ ಯಾನು ಚಿಪ್ಸ್ ಕಟ್ಟು ಮನ್ಪುನೇಟ್ ಕಟ್ಟು ಮಂತದು ತೋಜ್ಪಾವುಂದುಲ್ಲೆ. ನಿಕ್ಲೆಗ್ ಓವು ಸುಲಭ ಆಪುಂಡು ತುಲೆ ಅಂಚನೆ ಮಂತೊನ್ಲಿ. ಇತ್ತ ತುಲೆ ಕಟ್ಟು ಮಂತದಾತುಂಡು ಇಂಚನೆ ಕಟ್ಟು ಮಂತೊಂಡಾಂಡು. ನಾನು ಒಂತೆ ನೀರನ್ನು ಪಾಡೊಂದುಲ್ಲೆ. ಐಕ ಮಂಜಲ್ದ ಪೊಡಿ 2 ಟೀ ಸ್ಪೂನ್ದಾತು ಪಾಡೊಂದೆ. ಅಂಚನೆ ಉಪ್ಪು ರುಚಿಗೆ ಬೋಡಾಯಿನಾತು. ಇತ್ತೆ ಕಟ್ಟು ಮಂತದೀತಿನ ಕಾಯಿನ ನೆಕ್ ಪಾಡೊಂದೆ. ಮಂಜಲ್ದ ಪೊಡಿ ಪಾಡ್ನ ನಿಕ್ಲೆಗೆ ಇಷ್ಟ ಇಜ್ಜಾಂಡ ಕಲ್ಲರ್ಲ ಯೂಸ್ ಮನ್ಪೊಲಿ. ಕಾಯಿನ ಇಂಚನೆ ಅರ್ಧ ಗಂಟೆದ ಪೊರ್ತು ಬೊದುಲ್ಡ್ರೆ ಪುಡೋನೋಡು. ಯಾನಿತ್ತೆ ಎಣ್ಣೆನು ಬೆಚ್ಚಾಯರೆ ದೀವೊಂದೆ. ಎಣ್ಣೆ ಅದೋಟು ಬೆಚ್ಚಾಯಿನ ಬಕ್ಕ ಕಾಯಿನ ಇಕ್ ಕಾಯರೆ ಪಾಡೋನೋಡು. ಗ್ಯಾಸನ್ನು ಮೀಡಿಯಂ ಫ್ಲೇಮುಡು ದೀವೊನೋಡು. ಕಾಯಿನ ಕಾಯರೆ ಪಾಡೊನ್ನಾಗ ನಮ ಬುಡ್ಪದು ಪಾಡೋನೋಡು. ಇಜಂಡ ಅವು ಒಂಜೆ ಕೊಂಜಿ ಅಂಟುದುಪ್ಪುಂಡು. ಚಿಪ್ಸ್ ಒಂತೆ ಕಾಯಿ ನೆಟ್ಟ ಅಂಚನೆ ಬುರ್ದು ಬಕ್ಕ ಇಕ್ ಕೈಲ್ನ ಪಾರ್ದು ತಿರ್ಗಾವನೋಡು. ಇತ್ತ ತುಲೆ ಚಿಪ್ಸ್ ಕಾಯೊಂದು ಬೈದುಂಡು ನನ್ನಲಂದು ಒಂತೆ ಪೊರ್ತು ಕಾಯರೆ ಉಂಡು. ಇಂಚನೆ ಒಂತೆ ಪೊರ್ತು ನೆನು ತಿರ್ಗದು ಕಾಯ್ತೊಂಡಾಂಡು. ನಮ್ಮ ಅಂಚನೆ ಕಾಯರೆ ಬುಡ್ನ ಅವು ಒಂಜಿ ಸೈಡ್ ಮಾತ್ರ ಕಾಯುಂಡು, ಪಿರೊಂಜಿ ಸೈಡ್ ಕಾಯಿಜಿ ಐಕವೆನ್ ತಿರ್ಗದು ಕಾಯ್ತೊನೋಡು. ಇತ್ತ ತುಲೆ ಕಾಯ್ದುಂಡು ನೆಂದೆತ್ತದು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಒರಿದಿನ ಕಾಯಿಲ್ನ ಇಂಚನೆ ಕಾಯರೆ ಪಾಡೊಂಡಾಂಡು. ಇತ್ತ ಪಿರೋರ ಕಾಯರೆ ಪಾಡೊಂದೆ ಯಾನು. ಬನಾನಾ ಚಿಪ್ಸ್ ಮನ್ಪುನ ಮಸ್ತ್ ಸುಲಭ. ಆಂಡ ಮನ್ಪುನ ವಿಧಾನ ಸರಿಯಾದ ಉಪ್ಪೊಡು. ಗ್ಯಾಸನ್ನು ಕಾಯರೆ ಪಾಡ್ನಾಗ ಮೀಡಿಯಂ ಫ್ಲೇಮುಡು ದೀವೊನೋಡು. ಎಣ್ಣೆಲ್ಲಂಚನೆ ಮೀಡಿಯಮ್ ಆದ ಬೆಚ್ಚ ಮಂತೊನೋಡು. ಬನಾನಾ ಚಿಪ್ಸ್ ನಿಕ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ಲ ಮನ್ಪುಲೆ. ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.